ಪಲಿ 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 ಪಯ ಹೊಸ ಕುರಲು ಹೊಸ ಕುರಲು ಹೊಸ ಕುರಲು ಹೊಸ ಕುರಲು ಹೊಸ ಕುರಲು ಹೊಸ ಕುರಲು ಹೊಸ ಕುರಲು. ವೀಕ್ಷಕ ಬಾಂಧವರಿಗೂ ನಮಸ್ಕಾರ. ನಿಕ್ಲನ್ ಮಾತ ಮೋಕೆಡೆತ್ಕೊಂಡು ಹೊಸ ಕುರಲದ ಇನಿತ ಸುದ್ದಿಗೊಂಚಲ್ನು ಸುರುಮಾಲ್ತಂದುಲ್ಲ. ಸುದ್ದಿಗೊಂಚಲ್ಗೂ ಸ್ವಾಗತ. ಕೊಲ್ಯ ದುರ್ಗಾಮದ ಶ್ರೀ ಸ್ವಯಂಭೂ ನಾಗ ಸಾನ್ನಿಧ್ಯ ಶ್ರೀ ರಕ್ತೇಶ್ವರಿ ದೇವಿ ಗುಡಿಗ ಸಾನ್ನಿಧ್ಯಡ್ ವಾರ್ಷಿಕ ಮಹೋತ್ಸವದ ಸಂಭ್ರಮಲು ಅಂಗಾರ ನಡತದು. ರಾತ್ರಿಡು ರಂಗ ಪೂಜದ ಸಂಭ್ರಮ ನಡತದು. ಕೊಲ್ಯ ದುರ್ಗಾಂಬದ ಶ್ರೀ ಗಣಪತಿ ಸ್ವಯಂಭೂ ನಾಗ ಸಾನ್ನಿಧ್ಯ ಶ್ರೀ ರಕ್ತೇಶ್ವರಿ ದೇವಿ ಗುಳಿಗ ಸಾನ್ನಿಧ್ಯಡ್ ಅಂಗಾರೆ ವಾರ್ಷಿಕೋತ್ಸವ ಸಂಭ್ರಮ. ಕಾಂಡಿ ಸಾಮೂಹಿಕ ಆಶ್ಲೇಷ ಬಲಿಪೂಜೆ, ರಕ್ತೇಶ್ವರಿ ದೇವಿಗೆ ದುರ್ಗಾ ಹೋಮ, ಪೂತ ಪೂಜೆ, ತಂಬಿಲ ಸೇವೆಯಾದ ಬೈಯಡಿ ಸಾರ್ವಜನಿಕ ಭಜನಾ ಕಾರ್ಯಕ್ರಮ ನಡೆತಂಡು.
ರಾತ್ರಿ ಶ್ರೀ ಗಣಪತಿ ದೇವರಿಗೆ ರಂಗಪೂಜದ ಸಂಭ್ರಮ ನಡೆತಂಡು. ಶ್ರೀ ಮಹಾಗಣಪತಿ ಸ್ವಯಂಭೂ ನಾಗ ಸಾನ್ನಿಧ್ಯ ಪರಿವಾರ ಕ್ಷೇತ್ರದ ಆಡಳಿತ ಮುಕ್ತೇಸರರು ದಿವಾಕರ್ ಬಗಂಬಿಲ, ಶ್ರೀಮತಿ ಸವಿತಾ ದಿವಾಕರ್ ಬೊಕ್ಕ ದುರ್ಗಾಂಬಾ ಬಾಡಿ ವರ್ಕ್ಸ್ದ ಸಿಬ್ಬಂದಿ ವರ್ಗದಗಳು ಕಾರ್ಯಕ್ರಮದ ಮುತಾಲಿಕೆಡಿದ್ದರು. ಪರಿಸರದ ಭಕ್ತ ಬಂಧುಲು ಮಲ್ಲ ಸಂಖ್ಯೆಡು ಪೂಜಾ ಸೇವೆಡು ಪಾಲ್ಪಡೆದಿದ್ದರು. ಸುದ್ದಿವಂತರಿಗೂ ಸ್ವಾಗತ. ಕುಂಪಲ ಶಿವಪುರ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ನಡತುಂದುಪ್ಪುನ ನೂತನ್ಮ ದಿನಕ್ಲೆದ ಸಂಧ್ಯಾ ಭಜನೋತ್ಸವದ 50ನೇ ದಿನದ ಭಜನಾ ಕಾರ್ಯಕ್ರಮನ ಸುರತ್ಕಲ್ ಶ್ರೀ ವಿಶ್ವಬ್ರಾಹ್ಮಣ ಮಹಿಳಾ ಸೇವಾ ಸಮಿತಿಗಳು ನಡಪಾತ್ಕೊರಿಯರು. ಕುಂಪಲ ಶಿವಪುರ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರಡು ಸೋಮವಾರ 50ನೇ ದಿನದ ಸಂಧ್ಯಾ ಭಜನೋತ್ಸವ ನಡೆದನು. ಕುಮಾರಿ ಶ್ರೀಯಾ ಬೊಕ್ಕ ಇಲ್ಲದಕ್ಲು ಕುಂಪಲ, ಶ್ರೀಮತಿ ಮುಕ್ತಾ ಆಚಾರ್ಯ ಬೊಕ್ಕ ಶ್ರೀ ಜಗದೀಶ್ ಆಚಾರ್ಯ ಶ್ರೀನಿಧಿ ಜ್ಯುವೆಲರಿ ಕುಂಪಲ, ಶ್ರೀಮತಿ ಪ್ರಜ್ಞಾ ಬೊಕ್ಕ ಶ್ರೀ ರಾಜೇಶ್ ಆಚಾರ್ಯ ತೊಕ್ಕೋಟು, ಶ್ರೀಮತಿ ಸುಮತಿ ಬೊಕ್ಕ ಶ್ರೀ ಕೃಷ್ಣ ಕುಂಪಲ, ಶ್ರೀಮತಿ ಗೀತಾ ಬೊಕ್ಕ ಶ್ರೀ ಸತೀಶ್ ಚಿತ್ರಾಂಜಲ್ ನಗರ ಕುಂಪಲ, ಶ್ರೀಮತಿ ದಿವ್ಯಾ ಬೊಕ್ಕ ಶ್ರೀ ರವಿಶಂಕರ್ ಕನೀರ್ ತೋಟ, ಶ್ರೀ ಅಶ್ವಿನ್ ಕುಮಾರ್ ಬೆಂಗಳೂರು ತುಡರ್ ಬೆಳಗಾಯರು.
ಸೋಮೇಶ್ವರ ಪುರಸಭಾ ಚುನಾವಣೆಡು ವಿಜಯಿಯಾಯಿನ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ಬ್ರಹ್ಮಕಲಶೋತ್ಸವ ಸಮಿತ ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ಮೋಹನ್ ಶೆಟ್ಟಿ ಕುಂಪಾಲರನ್ನು ಈ ಪೊರ್ತು ಕ್ಷೇತ್ರಡು ಮಾನಾದಿಗೆ ಮಲ್ತೇರು. ಕ್ಷೇತ್ರದ ಪ್ರಧಾನ ಅರ್ಚಕರು ಭವಾನಿ ಶಂಕರ್ ಶಾಂತಿ, ಬ್ರಹ್ಮಕಲಶೋತ್ಸವ ಸಮಿತ ಪ್ರಮುಖರು, ಮಹಿಳಾ ಸಮಿತಿಯ ಅಧ್ಯಕ್ಷರು ಪ್ರಮೀಳಾ ವಿಜಯ್ ಬೊಕ್ಕ ಪದಾಧಿಕಾರಿಗಳು ಈ ಪೊರ್ತೋಟುಗೆ ಎತ್ತೇರು. ಸುರತ್ಕಲ್ ಶ್ರೀ ವಿಶ್ವ ಬ್ರಾಹ್ಮಣ ಮಹಿಳಾ ಸೇವಾ ಸಮಿತಿಗಳು 50 ದಿನದ ಭಜನೆಯನ್ನು ನಡಪಾತ್ ಕುರಿಯರು. ಸುದುಗೊಂಚಲಗೂ ಸ್ವಾಗತ. ಉಳ್ಳಾಲ ಉಳಿಯ ಶ್ರೀ ಧರ್ಮಾಸರ ಕ್ಷೇತ್ರ ಇತಿಹಾಸ ಪ್ರಸಿದ್ಧ ಕ್ಷೇತ್ರ 4-5 ತಾರೀಕಿಗೆ ಪುನರ್ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವದ ಸಂಭ್ರಮಲು ನಡಪೆರವುಂಡು. ಊರ ಭಕ್ತ ಬಂಧುಲು ಮಲ್ಲ ಸಂಖ್ಯೆಡು ಕಾರ್ಯಕ್ರಮಡು ಪಾಲ್ಪಡೆಯೋಡು ಪಂಡದು ಬ್ರಹ್ಮಕಲಶೋತ್ಸವ ಸಮಿತ ಅಧ್ಯಕ್ಷರು ಕದ್ರಿ ನವನೀತ್ ಶೆಟ್ರು ಸುದ್ದಿಗೋಷ್ಠಿ ತೆರಿಪಾದರು. ಉಳ್ಳಾಲ ಉಳಿಯದ ಶ್ರೀ ಉಳ್ಳಾಲ್ತಿ ಧರ್ಮರಸರ ಕ್ಷೇತ್ರ ಸರಿಸುಮಾರು 80 ವರ್ಷದ ಇತಿಹಾಸ ಪಡೆದುಂಡು. ಕಣಂತೂರುದ ಶ್ರೀ ತೋಡಕುಕ್ಕಿನಾರ್ ಕ್ಷೇತ್ರಗಳ ಇಡೆಗ್ಲ ಸಂಬಂಧ ಉಂಡು. ಇದರ ಬಗೆಟ್ ಕ್ಷೇತ್ರ ಚರಿತ್ರೆ ತೆರಿಪಾವನ ಪುಸ್ತಕ ರಚನೆ ಆವೊಂದುಂಡು. ಈ ಕ್ಷೇತ್ರಡ್ ಡಿಸೆಂಬರ್ 29 ತಾರೀಕರ್ದು ಬ್ರಹ್ಮಕಲಶೋತ್ಸವದ ಸಂಭ್ರಮಲು ಶುರುವಾದಿತ್ತದು. 4 ತಾರೀಕು ಗುರುವಾರ ಪಡು ಮಾಡಡ್ ಶ್ರೀ ಉಳ್ಳಾಲ್ತಿ ಅಮ್ಮನ ಬ್ರಹ್ಮಕಲಶೋತ್ಸವ ನಡಪೆರವುಂಡು. ಅಂಚನೆ 5 ತಾರೀಕಿಗೆ ಮೂಡು ಮಾಡಡ್ ಶ್ರೀ ಧರ್ಮರಸರಿಗೆ ಬ್ರಹ್ಮಕಲಶೋತ್ಸವ ನಡಪೆರವುಂಡು. ಭಕ್ತ ಬಂಧುಲು ಈ ಪುಣ್ಯ ಕಾರ್ಯಕ್ರಮದ ಪಾಲ್ಪಡೆದು ಶ್ರೀ ಉಳ್ಳಾಲ್ತಿ ಧರ್ಮರಸರಿನ ಕೃಪೆಗೆ ಪಾತ್ರರಾವಡು ಪಂಡದು ಶ್ರೀ ಕ್ಷೇತ್ರ ನಡತಿನ ಸುದ್ದಿಗೋಷ್ಠಿಡು ಕದ್ರಿ ನವನೀತ್ ಶೆಟ್ರು ತೆರಿಪಾಯರು. ಈ ಧಾರ್ಮಿಕ ಶ್ರದ್ಧಾ ಕೇಂದ್ರಡ್ ನಮ್ಮ ಉತ್ಸವದ ಸಂದರ್ಭಡ್ ನಮ್ಮ ಈ ತುಳುನಾಡು ಈ ಭೂತಾರಾಧನೆ ದೈವಾರಾಧನೆ ನೆತ್ತ ಒಂಜಿ ವ್ಯಾಪ್ತಿಡ್ ಉಳ್ಳಾಲ್ತಿ ಆರಾಧನೆ ಒಂಜಿ ವಿಶೇಷ ಸ್ವರೂಪದ ಆರಾಧನೆ ಆದುಂಡು. ಅವು ಉಳ್ಳಾಲ ಉಳಿಯದ ಕ್ಷೇತ್ರಡ್ ಐತನೇ ಆಯಿನ ಕೆಲವು ವೈಶಿಷ್ಟ್ಯತೆಯನ್ನು ಪಡೆಯೊಂದು ನಡತೊಂದುಂಡು. ನೆಕ್ ಮಾತ ಸಮುದಾಯದ ಕೆಲ್ನ ಒಂಜಿ ಸಹಕಾರ ಬೋರ್ಡು ಬೊಕ್ಕ ಬೇತೆ ಕ್ಷೇತ್ರದ ಕುಲ್ಲ ತೂವೋಡ ಆಯಿನ ಕೆಲವು ವಿಭಾಗಲು ಕಾರ್ಯಭಾಗಲು ಒಂದು ನಮ್ಮ ಉತ್ಸವದ ಸಂದರ್ಭಡ್ ನಂಗೆ ತೋಜುಂಡು. ಅಂಚಾದ ಬ್ರಹ್ಮಕಲಶೋತ್ಸವದ ಬೆರಿಕೆ ಮೂಡು ಮಾಡಡ್ ಉಳ್ಳಾಲ್ತಿ ಧರ್ಮರಸರ್ನ ಉತ್ಸವ 5 ತಾರೀಕಿಗೆ ನಡಪುಂಡು. 6 ತಾರೀಕಿಗೆ ಪಡು ಮಾಡಡ್ ಉಳ್ಳಾಲ್ತಿ ಧರ್ಮರಸರ್ನ ಕೆರೆಬಲಿ ಸಹಿತ ಉತ್ಸವ ಒಂದು ಬ್ರಹ್ಮಕಲಶೋತ್ಸವದ ಸಂದರ್ಭಡ್ ನಡಪುನಂಚಿನ ವಿಶೇಷ ಬೊಕ್ಕ ಕಾಲಾವಧಿ ದಾಪಿನಂಚಿನ ಉತ್ಸವ ಅವು ಫೆಬ್ರವರಿ ತಿಂಗಳು ನಡಪರೆ ಉಂಡು. ಈ ಬ್ರಹ್ಮಕಲಶೋತ್ಸವ ಎಲ್ಲೆ
ಮೂಡು ಮಾಡಡು ಉಳ್ಳಾಲ್ತಿ ಅಮ್ಮನ ಬ್ರಹ್ಮಕಲಶೋತ್ಸವ ಎಲ್ಲಂಜಿ ಮೂಲು ಧರ್ಮರಸೇರ್ನ ಪಡು ಮಾಡಡು ಬ್ರಹ್ಮಕಲಶೋತ್ಸವ ಈ ಮಾತಾ ಕಾರ್ಯಕ್ರಮಗಳಿಗೆ ಉಳಿಯ ಕ್ಷೇತ್ರದ ಭಕ್ತರ್ನಕಲು ಮಲ್ಲ ಸಂಖ್ಯೆಡು ಬತ್ತದು ಪೂರ್ಣ ಸಹಕಾರ ಕೊರಡೊಂದು ಬ್ರಹ್ಮಕಲಶೋತ್ಸವ ಸಮಿತಿದ ಪರವಾದ ಯಾಕಂದ್ರೆ ಸಮಿತಿದ ಕಾರ್ಯಾಧ್ಯಕ್ಷರು ಹರೀಶ್ ಕುತ್ತಾರ್ ಆರ ನಮ್ಮೊಟ್ಟಿಗೆ ಉಳ್ಳಿರ ಅರ್ಲ ಒಂಜಿ ಕ್ಷೇತ್ರದ ಪುನರ್ನಿರ್ಮಾಣದ ಒಂಜಿ ದೀಕ್ಷೆ ವಹಿಸೊಂದು ಕೆಲವು ವರ್ಷದಿಂಚಿ ಆ ಕ್ಷೇತ್ರ ನಿರ್ಮಾಣದ ದುಂಬುಳ್ಳೇರು ಅಂಡಲಾರಿಗೆ ಮೂಲ ಪ್ರೇರಣೆ ಉಳಿಯದ ಈ ಪುಣ್ಯದ ಮಣ್ಣು ಅಂಚಾದಿತ್ತೆ ನಮ್ಮ ವೇದಿಕೆಡು ಪುನಕುಲ್ಲ ಬೇತೆ ಬೇತೆ ಪರಿವಾರದ ಕುಲ್ ನಮ್ಮ ಮೂಲುಲ್ಲ ನಮ್ಮ ಈ ಕ್ಷೇತ್ರಕ್ಕೆ ಸಂಬಂಧ ಇತ್ತಿನ ಕುಲೆ ಉಳಿಯದ ಒಂಜಿ ಚರಿತ್ರದ ಪುಸ್ತಕ ತಯಾರಾವೊಂದುಂಡು ಉಳ್ಳಾಲ ಉಳಿಯದ ಉಳ್ಳಾಲ್ತಿ ಧರ್ಮರಸರು ಕ್ಷೇತ್ರ ಪರಿಚಯ ಗ್ರಂಥ ಸುಮಾರು 200 ಪುಟದ ಈ ಪುಸ್ತಕಡು ಉಳ್ಳಾಲ್ತಿ ಆರಾಧನೆಗೆ ಸಂಬಂಧಪಡಿನ ಮಾಹಿತಿದ ಒಟ್ಟಿಗೆ ಉಳ್ಳಾಲ ಉಳಿಯದ ಈ ಉಳ್ಳಾಲ್ತಿ ಧರ್ಮರಸರು ಅಕುಲು ಇಡೆ ಎಂಚ ಬತ್ತೇರು ಐದು ಬೊಕ್ಕ ಈ ಕ್ಷೇತ್ರಗಳ ಕಣಂದೂರು ಕ್ಷೇತ್ರಗಳ ಉಪ್ಪುನ ಸಂಬಂಧ ಎಂಚ ಕಣಂದೂರ್ದ ತೋಡಕುಕ್ಕಿನಾರ್ ಈ ಶಕ್ತಿಲ ಧರ್ಮರಸುಲ ಈ ಕ್ಷೇತ್ರಡು ವಾ ಸ್ವರೂಪಡುಲ್ಲೇರು ಬೇತೆ ಕ್ಷೇತ್ರಡು ಉಪ್ಪುನಂಚಿನ ಉಳ್ಳಾಲ್ತಿ ಧರ್ಮರಸರಿಗ್ಲ ಮೂಲುಪ್ಪುನ ಧರ್ಮರಸರಿಗ್ಲ ಉಳ್ಳಾಲ್ತಿಗ್ಲ ಉಪ್ಪುನ ಸಂಬಂಧಲು ಒಂದು ಪೂರ ಒಂಜಿ ವೈಶಿಷ್ಟ್ಯಪೂರ್ಣವಾಯಿನ ಕಥಾನಕ ಐದು ಬೊಕ್ಕ ಒಂಜಿ 2-3 ಶತಮಾನದ ದುಂಬು ನಮ್ಮ ಒಂಜಿ ಗ್ರಾಮೀಣ ವ್ಯವಸ್ಥೆ ಸಾಮಾಜಿಕ ವ್ಯವಸ್ಥೆ ಧಾರ್ಮಿಕ ವ್ಯವಸ್ಥೆ ಎಂಚ ಇತ್ತಿಂಡು ಪನ್ಪಿನ ವಿಚಾರಲ ಆ ಚಾರಿತ್ರಿಕ ಮಾಹಿತಿಲು ನೆತ್ತೊಟ್ಟಿಗೆ ಉಂಡು ಉಳಿಯ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟಿನ ಬೇತೆ ಬೇತೆ ಹಂತದ ಜೀರ್ಣೋದ್ಧಾರದ ಆ ವಿವರಲು ಅವಳ ನೆಟ್ಟುಂಡು ಹಿರಿಯರಾಯನ US ಪ್ರಕಾಶರು ಸುಮಾರು 30 ವರ್ಷ ಕಾಲ ಮುಳಿತ ವ್ಯವಸ್ಥಾಪನಾ ಸಮಿತಿಡು ಅಧ್ಯಕ್ಷರಾದ ಆಡಳಿತ ಮುಕ್ತೇಸರಾದ ಸೇವೆ ಮಲ್ದಿನಾರು ನೆಟ್ಟು ವಿದೇಶಿ ಸಂಶೋಧಕಿ ಹೊರ ಇಡೆ ಬತ್ತದುಪ್ಪುನಾಗ ಸುಮಾರು ಒಂಜಿ 10-30 ವರ್ಷದ ದುಂಬು ಜರ್ಮನ್ದ ಸಂಶೋಧಕಿ ಆರಿಡೆ ಬತ್ತದುಪ್ಪುನಾಗ ಮೂಲು ಈ ಜೋಗದ ಅವಡು ಉತ್ಸವದ ಅವಡು ಮೊಗಮೂರ್ತಿಲದ ಅವಡು ಚಿತ್ರೀಕರಣ ಮಲ್ಪರೆ ಬಲ್ಲಿ ಪನ್ಪಿನಂಚಿನ ಒಂಜಿ ವಿಚಾರ ಎತ್ತಿಂದು ಆ ಸಂದರ್ಭಡ್ ಅರೇನು ಆರು ಆ ಸಂಶೋಧಕಿ ಹೈಡ್ರೂನ್ ಬ್ರೂಕ್ನರ್ ಎಂದು 1984 87 ಅವಧಿಡು ಆರು 3 ವರ್ಷ ಪ್ರತಿ ಸಲ ಉತ್ಸವದ ಸಂದರ್ಭಡ್ ಜರ್ಮನ್ ನಡೆದು ಬರೋದಿತ್ತೇರು ಅರೆಗೆ ಈ ಅರ್ನ ಪ್ರಧಾನ ವಿಚಾರ ಜುಮಾದಿನ ಬಗ್ಗೆ ವಿಶೇಷ ಅಧ್ಯಯನ ಮಲ್ದಿನಾರ ಆ ಸಂದರ್ಭದವರೆಗೆ ಮಾತ ಉತ್ಸವದ ಕಡೆಗೆ ದೇವಸ್ಥಾನದಡೆಗೆ ಲೆತೊಂದು ಪೋಪಿನ ಕಾರ್ದ ಡ್ರೈವರ್ ಆದಿತ್ತಿನಾರು ನಮ್ಮ ಉಳಿಯದ ಸುಧಾಕರ್ ಗೋಕುಲ ಆರನ್ನ ಒಟ್ಟಿಗೆ ಎತ್ತಿನಾರು ಸುಮಾರು 2-3 ತಿಂಗಳು ಆರ್ನ ಡ್ರೈವರ್ ಆದ ಅರೇನು ಬೇತೆ ಬೇತೆ ಕ್ಷೇತ್ರಗಳಲ್ಲಿ ತುಂಬಿತ್ತೇರು ಉಳಿಯ ಕ್ಷೇತ್ರಗಳಾರು ಬತ್ತದುಪ್ಪುನಾಗ ಉಳಿಯದ ನೇಮ ಹೊಂದಿತ್ತು ನಮ್ಮ ಉತ್ಸವ ಹೊಂದಿತ್ತು ಆಯ್ತ ಫೋಟೋ ದೆತ್ತೇರಿಗೆ ದೆಪ್ಪುನೇಡು ದುಂಬೆ ಪ್ರಕಾಶ್ ಅಣ್ಣನೇ ಸ್ವತಃ ಪಣ್ತೇರಿಗೆ ಮೂಲು ಫೋಟೋ ದೆಪ್ಪರೆ ಇಜ್ಜಿ ಎಂದು ಫೋಟೋ ದೆತ್ತು ದಾಂಡು ಐಡ್ದು ಬೊಕ್ಕ ಮನದಾನಿ ಪಂಡೇರು ಎಂಕುಲು ದೈದಿನ ಫೋಟೋ ಅವು ಊಲ ಬತ್ತಿಜಿ ಎಂದು ಅವಾಗ ರೀಲ್ ಇತ್ತಿನವು ಅವು ತೂನಾಗ ಐಟ್ ಚಿತ್ರಣೆ ಬೈಜಿ ಎಂದು ಆ ಒಂಜಿ ಅದ್ಭುತ ನಡತದೆ ಆಯ್ತ ಬೆರಿಟ್ಟೆ ಅರ್ನ ಕ್ಯಾಮರಾ ಬೊಕ್ಕ ಅರ್ನ ಕೆಲವು ಸೊತ್ತುಲು ಆರು ಸಮ್ಮರ್ ಸ್ಟ್ಯಾಂಡರ್ಡ್ ವಾಸ್ತವ್ಯ ಎತ್ತೇರು ಆ ಸೊತ್ತುಲು ಕಳವಾಂಡಿಗೆ ಐಡ್ದು ಬೊಕ್ಕ ಏರ ಅರ್ನ ಹಿತೈಶಿಲು ಪಂಡೇರು ಇರು ಉಳಿಯಾಗ ಪೋದು ಪ್ರಾರ್ಥನೆ ಮಲ್ಪುಲೆ ಎಂದು ಅಂಚಾರು ಬತ್ತಿನಾರು ಮೂರು ಪ್ರಾರ್ಥನೆ ಮಲ್ಪುನಾಗ ಅಪಗ ಆಡಳಿತ ಮುಕ್ತೇಸರ ಇತ್ತಿನಾರು ಪ್ರಕಾಶರು US ಪ್ರಕಾಶಣ್ಣೆ ಅರೆಗೆ ಪಂಡೇರು ತಪ್ಪು ಕಾಣಿಕೆ ಪಾಡ್ದು ಕೈ ಮುಗಿಲೆ ಎಂದು 14 ರೂಪಾಯಿ ತಪ್ಪು ಕಾಣಿಕೆ ಯಾರು ಪಾಡ್ದಿತ್ತೇರಿಗೆ ಐದು ಬೊಕ್ಕ ಆ ವಸ್ತು ಅರೆ ತಿಕ್ಕೊಂಡು ಆಯ್ತಾ ಥ್ಯಾಂಕ್ಸ್ ಪಂಡದ ಅರೆಗೆ ಪ್ರಕಾಶರಿಗೆ ಅವ್ರ ಲೆಟರ್ಲ ಕಡೆ ಪುಡ್ದೇರು ಅವ್ರನ್ನ ವಿಸಿಟಿಂಗ್ ಕಾರ್ಡ್ ಆನಿ ಕೊಡ್ತೀನಿ ವಿಸಿಟಿಂಗ್ ಕಾರ್ಡ್ ಅರಡೆ ಇತ್ತೆಲ್ಲ ಉಂಡು ಆ ವಿಸಿಟಿಂಗ್ ಕಾರ್ಡನ್ನ ನಮ್ಮ ನೆಟ್ಟು ಪುಸ್ತಕಡ್ ದಾಖಲೆ ಮಂತ ದೀತ ಆ ಪರಂಪರೆ ಇತ್ತೆಲ್ಲ ನಮ್ಮ ಈ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟ ನಕಲು ಶ್ರೀ ಕ್ಷೇತ್ರದ ಮಾಜಿ ಆಡಳಿತ ಮುಕ್ತೇಸರರು US ಪ್ರಕಾಶ್ ಶ್ರೀ ಕ್ಷೇತ್ರದ ಇತಿಹಾಸ ಕಾಣಿಕತದ ಬಗ್ಗೆ ಪೊಲಬು ಕೊರಿಯರು ಒಂಜಿ ಚಾಕ್ರಿ ಅಳಿಯ ಸೇವೆ ಮನ್ಪುನ ಒಂಜಿ ಯೋಗ ಭಾಗ್ಯನು ಆ ಅಪ್ಪೆ ಒದಗದು ಕೊಡ್ತಿದ್ದಾರೆ ಐಟಿ ಆರ್ಪಣಾಗ ಒಂದು 23 ವರ್ಷ ಹೆಚ್ಚಿನ ಅವಧಿಡು ಆಡಳಿತ ಮುಕ್ತೇಶ್ವರ ಆದಿತ್ತೆ ಸಾಧಾರಣ
ಈ ನಮ್ಮ 800 ವರ್ಷದ ಇತಿಹಾಸ ಕ್ಷೇತ್ರ ಇದು 400 ವರ್ಷ ಆಯ್ತು ಮೂಲೆ ಉಳ್ಳಾಡು ನೇಲೆಲ್ಲ ಬಂದುಂಡು ಅವಳು ಜೈನ ಮನೆತನ ತರ್ತಿರ್ತಾರೆ. ಆ ಜೈನ ಮನೆತನದಲ್ಲಿ 400 ವರ್ಷ ಈ ಇಂದತ ಆಡಳಿತ ಬಂತದ್ದು ಪುನರ್ ನಿರ್ಮಾಣ ಆ ಪ್ರಥಮ ಸ್ಥಾಪನೆ ಮತ್ತು ಅಕ್ಲೆ ಹಿಡ್ದು ಆಯ್ ಬೊಕ್ಕ ಆ ಸಂತತಿ 400 ವರ್ಷದ ಕೊನೆಟ್ಟು ಆ ಜೈನ ದಂಪತಿಗಳಿಗೆ ಸಂತತಿ ಇಜ್ಜಂಡು ಅಂಚಾದು ದುಂಬುಗುಂದೇನೆ ಎಂಚ ನಡಪಾವನಿ ಬಂದಾಗ ಮೂಲು ನಿಕ್ಲೆ ಮಾತ ಕೆಲವದಾಗಲೇ ಗೊತ್ತುಪ್ಪುತ್ತೆ. ಮೂಲು ಉಳ್ಳಾಳ ಚಾವಡಿ ಮಠ ಬಂದುಂಡು ಅವಳು ಯೂಸಿಯಸ್ ಭಟ್ ಉಂಟು ಆರು ವಕೀಲರಾದುಳ್ಳೇರು ಅವ್ರನ್ನ ಮನೆತನದಕ್ಲು ಮಾತ ಹಿರಿಯರು ಮಾತ ಮೂರು ಸನ್ಯಾಸಿ ಗುಡ್ಡ ಉಳ್ಳೇರು ಅವಳು ಇತ್ತೆಲ್ಲ ಉಳ್ಳೇರು ಹಾಕ್ಲು ಅಂಚ ಆ ಒಂಜಿ ಮನೆತನದಕ್ಲು ಮೂಲು ಕೆಲವಾತ ಅಕ್ಲೆ ಜಾಗ ಎತ್ತನು ಇಂಜ 100 ಒಕ್ಕರ ಜಾಗ್ರೆ ಎತ್ತನು ಅಕ್ಲೆ ಹೆಣ್ಣಿಗೆ ಈ ಜೈನ ದಂಪತಿಲು ಇಂಕಲು ತೀರ್ಥಯಾತ್ರೆಗೆ ಪಾಪ ಈ ಕ್ಷೇತ್ರದ ಇಂದೇನು ನಿಖಿಲ್ ನಡಪೌಡು ಆಡಳಿತ ನಡಪೌಡು ಅಕ್ಲಿಗೆ ಒಂಜಿ ಅಕ್ಲಿಗೆ ಒಪ್ಪಿಸಾದು ಅಕ್ಲು ತೀರ್ಥಯಾತ್ರೆ ಹೋಗಿ 5 ಬಕ್ಕ ಯೂಸಸ್ ಬಟ್ಟದ ಅಕ್ಲು ಈ ಒಂಜಿ ನಡತ ಬಂದಿರಿ ಅಕ್ಲು 400 ವರ್ಷ ಬಕ್ಕ ಒಂದು ರಡ್ನೆ ಅಕ್ಲು ಒಂಜಿ ಜೀರ್ಣೋದ್ಧಾರ ಅಂತಿದ್ದಾರೆ ಅಲ್ಲ 400 ವರ್ಷದ ಬಕ್ಕ ನಾನೇನು ಬಂಡ ಈ ಅಜೀರ್ಣಾವಸ್ಥೆಗೆ ಬತ್ತಿತ್ತು ಯಾನು ಸಾಧಾರಣ 50 ವರ್ಷ ದುಂಬು ಪುಣ್ಣಾಗ ಈ ಮೂಡು ಮಾಡ ತನ್ನ ಬಂದಾಗ ಮೂಡು ಮಾಡ ಪಡುಬುಡ್ಡ ನಡುಬಿಟ್ಟು ಪಟ್ಟ ಸಿಂಹಾಸನ ಮಾತ ಜೀರ್ಣ ಅಪಗ ದಾನ ಮಾಡ ದುಂಬುದ ಕೆಂಪುದ ಕಲ್ಲಿಡು ಮಾತ ಕಟ್ಟಿದ್ದೀನಿ ಅವಳ ಸಿಮೆಂಟ್ ದಾಲ ಇಜ್ಜಣ್ಣ ಅಪಗ ಪಾಡ್ದಿನಟ್ಟಿ ಖಾಲಿ ಸುಣ್ಣಾಲ ಆ ಬೆಲ್ಲಲ ಅಂಜಿನ ಪಾಡೊಂದಿತ್ತೇರಿ ದುಂಬು ಆ ಅಂದಿಟ್ಟು ಕಟ್ಟೊಂದಿತ್ತೇರಿ ಅಂಜಿನ ಜೀರ್ಣ ಅದು ಉದ್ದಾಲ ಮಾತ ಬರೋದಿತ್ತೇರಿ ಮೂಲನ್ನೆಲ್ಲ ತಂತ್ರಿದಾರಲ್ಲ ನಿತ್ಯ ಅಲ್ವ ಪೂಜೆ ಮಾಡ್ಬಿಟ್ಟು ನಾವು ಶುಕ್ರವಾರ ಮುಡಾಯಿ ಮಾಡೋದು ಮೂಲ ಮಂಗಳವಾರ ಆದಿತ್ಯವಾರ ಪೂಜಾನಗ ಅಕ್ಲೆ ಬಾಗಿಲು ತಪ್ಪರ ಸಮೇತ ಆ ಒಂದಿದ್ದಾನೆ ಆ ಟೈಮ್ ಇಂಕ್ಲೆ ಮಾತ ಎತ್ತದಾರು ಭಕ್ತಿಯರೇನು ಗುರುಕಾರಲೇನು ಚಾಕ್ರಿದಾಗಲೇ ಮಾತ ಎತ್ತು ಬಂಡೇರು ಇಂಕ್ಲೆ ಭಾರಿ ಕಷ್ಟ ಆಗ್ಬಿಡು ಅಪ್ಪೆ ದಾಯ ಇಂಕ್ಲೆಗೆ ಇಂಚ ಮನ್ಪೇರಿ ಅಂಚಾದ ನಾನು ಆಯ್ನ ಮಾತ ಬೇಗ ಜೀರ್ಣೋದ್ಧಾರ ಮನ್ಪೋ ಬಂದಿಟ್ಟು 77 ಆ ಸೈಡ್ ಇಂಕ್ಲ ಆಯ್ನಾತದಲ್ಲ ಆರ್ಥಿಕ ಪರಿಸ್ಥಿತಿ ದಾಲ ಇಜ್ಜಂಡು ವಿಶ್ವಾಸಪಟ್ಟಿನ ಕಾಲ 677 ಕೀರ್ತಿಶೇಷ ರಾಯಭಕ್ತ ಮಾತ ಸೇರಿದು ಈ ಒಂದು ಜೀರ್ಣೋದ್ಧಾರ ಪ್ರಕ್ರಿಯೆಗೆ ನಡತ 77 ಮೂಲ ಕೆರೆತ ಒಂಜಿ ನಿರ್ಮಾಣ ಕೆರಳ 74 ಆ ಬೊಳ್ಳ ಬಣ್ಣಗ ಮಾತ ಕೆರಳ ಜರಿದು ನವಲ ಕೆಂಪು ಕಲ್ಲಡು ಕಟ್ಟಿದ್ನ ಆ ಕೆರಳ ಮಾತ ಜರಿದು ಕೆರೆದೀಪ ಹಬ್ಬನ ಉಳ್ಳಾಲ ಚೆಪ್ಪನ ಒಂಜಿ ಕೆರೆದೀಪ ಹೊಂಡ ಸಾವಿರಾರು ಭಕ್ತರು ಅಪಗ್ನ ಬರೊಂದಿತ್ತೇರು ಬತ್ತದ ಆ ಕೆರೆದೀಪದ ಒಂಜಿ ಪೊರ್ಲು ತಗೊಂಡಿದೆ. ಶ್ರೀ ಕ್ಷೇತ್ರದ ಜೀರ್ಣೋದ್ಧಾರ ಸಮಿತಿ ಕಾರ್ಯಾಧ್ಯಕ್ಷರು ಮುಂಬೈದ ಶ್ರೀನಿವಾಸ್ ಸಪಲ್ಯ ಪಾತ್ರರೊಂದು ಈ ಕ್ಷೇತ್ರದ ಸುಮಾರು 1.5 ಕೋಟಿ ರೂಪಾಯಿದ ಜೀರ್ಣೋದ್ಧಾರ ಬೇರೆಲು ನನಲ ಆಯರ ಉಂಟು ಮಾಡಿದ ವಿವರ ಕೊರಿಯರು. ಪುಣ್ಯಕ್ಷೇತ್ರ ಧರ್ಮಕ್ಷೇತ್ರವಾಯಿನಂಚಿನ ಉಳ್ಳಾಲ್ತಿ ಧರ್ಮರಕ್ಷ ಕ್ಷೇತ್ರ ನೇತ್ತ ಜೀರ್ಣೋದ್ಧಾರದ ಪ್ರಕ್ರಿಯೆ ಸುಮಾರು 1.5 ವರ್ಷದ ದುಂಬು ಪ್ರಾರಂಭ ಆತನು. ಮೂಡುಮಾಡ ಪಡುಮಾಡ ಅಂಚನೆ ನಾಗಾಲಯ ಅಂಚನೆ ಪುಷ್ಕರಣಿ ಐತೊಟ್ಟಿಗೆ ದೇವಾಲಯಗೂ ಅಗಮಶಾಸ್ತ್ರದ ಬೋಡಿತ್ತಿನಂಚಿನ ಕೆಲವು ವಿಶೇಷವಾಯಿನಂಚಿನ ಕಾರ್ಯಲು ನೇನು ಮಾತ ಮಲ್ಪೆರೆ ಸುಮಾರು 6 ಕೋಟಿದ ಯೋಜನೆ ಜತದು ಮುಂಬೈ ದುಬೈ ಅಂಚನೆ ಊರ್ದ ಸಮಸ್ತ ಭಕ್ತರನ್ನು ಒಟ್ಟು ಕೂಡೊಂದು ಸಾಧಾರಣವಾದ 4.5 ಕೋಟಿದ ಕಾರ್ಯಗಳನ್ನು ಈ ದೇವಸ್ಥಾನದ ಪುನರ್ ಪ್ರತಿಷ್ಠಾಪನೆ ದುಂಬಿ ಜೀರ್ಣೋದ್ಧಾರದ ಪ್ರಕ್ರಿಯೆ ಆ ಅಪ್ಪನ ಅನುಗ್ರಹಡು ಬಾರಿ ಪೊರ್ಲುಡೆ ನಡತನ್ನು ಬಂದರೆ ಬಾರಿ ಸಂತೋಷ ಪಡೆಯೊಂದುಲ್ಲೆ. ನನಲ ಸುಮಾರು 1.5 ಕೋಟಿದ ಕೆಲವು ಸುತ್ತುಪವಳಿದ ಕೆಲಸ ಅವತ್ತಂದೆ ಇನ್ನಿತರ ಕೆಲಸಲು ನಡಪೆರ ಬಾಕಿ ಉಂಡು. ಎಲ್ಲಂಜಿ ಬರ್ಪುನ ತಿಂಗಳು ವಿಶೇಷವಾದ ಈ ಕ್ಷೇತ್ರದ ಜಾತ್ರೆ ನಡಪೆರ ಉಂಡು. ಆ ದೃಢ ಸಂಕಲ್ಪ ಆಪುನೆಡು ದುಂಬು ಸುತ್ತುಪವಳಿದ ಕೆಲಸ ಮಲ್ಪೆರೆ ದೇವರನ ಅನುಗ್ರಹ ಅಂಚನೆ ಭಕ್ತಾದಿನಕಲ್ನ ಸಹಾಯ ಸಹಾರ್ಥ ಇತ್ತಂದ ಅಂಡ ಅವು ಸಂಪೂರ್ಣ ಆಯರ ಸಾಧ್ಯ ಉಂಡು. ಆತು ಮಾತ್ರತ್ತು ಈ ಒಂಜಿ ಪುಣ್ಯ ಕಾರ್ಯಗೂ ಧರ್ಮ ಕಾರ್ಯಗೂ ಧರ್ಮ ಸಂಚಯನಗೂ ಮಾತಾ ಭಕ್ತಾದಿನಕಳು ಕೈಗೂಡುಡು ನನ್ನ ಒಂಜಿ 1.5 ಕೋಟಿದ ಯೋಜನೆಗೂ ಮಾತೆರ್ಲ ಸಹಾಯ ಸಹಕಾರ ಕೊರ್ದು ಆ ಅಪ್ಪೆನ ಪುಣ್ಯ ಕ್ಷೇತ್ರಗೂ ಮಾತೆರ್ಲ ಭಕ್ತರು ಪಾಲು ಪಡೆಯೋಡು ಅಂಚನೆ ಆ ಪೊರ್ಲುದ ನಡಪುನಂಚಿನ ಉರಿದಿನ ಕೆಲಸಗೂ ಮಾತೆರ್ಲ ಕೈ ಜೋಡಿಸೋಡು ಪಂಡದು ಈ ಜೀರ್ಣೋದ್ಧಾರ ಕಾರ್ಯಾಧ್ಯಕ್ಷೆಯಾದ ಮಾತ ಭಕ್ತರ ಕಳಕಳಿಯಾದ ವಿನಂತಿ ಮಾಡ್ತು. ಕನಿ ವರ್ಷ ಜಾತ್ರಾ ಉತ್ಸವದ ಪೊರ್ತುಡು ಈ ಕ್ಷೇತ್ರದ ಜೀರ್ಣೋದ್ಧಾರ ಬ್ರಹ್ಮಕಲಶದ ಚಿಂತನೆಲು ಆದ ಸಂಕಲ್ಪಲು ಆಂಡು. ಶ್ರೀ ಉಳ್ಳಾಲ್ತಿ ಧರ್ಮರಸರನ ಚಿತ್ತದ ಪ್ರಕಾರ ಮುಂಬೈದ ಶ್ರೀನಿವಾಸ್ ಸಪಲ್ಯ ಕಾರ್ಯಾಧ್ಯಕ್ಷರ್ಲ ಆದ ಜೀರ್ಣೋದ್ಧಾರ ಬೇಯಲು ಶುರುವಾಂಡು.
ತಂಕ ಜೀರ್ಣೋದ್ಧಾರ ಬೇಲದ ಅಧ್ಯಕ್ಷ ಹೊಣೆಗಾರಿಕೆಲ ತಿಕ್ಕಂಡು ಅಪ್ಪೆನ ಚಿತ್ತ ಪ್ರಕಾರ 1 ವರ್ಷಡು ಬೇಲೆಲು ಆದು ಇತ್ತೆ ಪುನರ್ ಪ್ರತಿಷ್ಠಾ ಬ್ರಹ್ಮ ಕಲಶ ನಡತೊಂದುಂಡು ದುಂಬುದ ಜಾತ್ರಾ ಉತ್ಸವಗು ಮಾತಾ ಬೇರೆಲ ಆಯರ ಉಂಡು ಇಂದು ಮಾತಾ ದೈವಾನುಗ್ರಹ ಪಂಡದ ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷರು ರಮೇಶ್ ಮೆಂಡನ್ ಶ್ರೀ ಕ್ಷೇತ್ರದ ದೈವಲಿನ ಕಾಣಿಕದ ಬಗೆಟ್ ಹೆಚ್ಚಿನ ವಿವರ ಕೊರಿಯರು. ಶ್ರೀ ಕ್ಷೇತ್ರದ ಬ್ರಹ್ಮಕಲಶೋತ್ಸವ ಸಮಿತಿ ಕಾರ್ಯಾಧ್ಯಕ್ಷರು ಹರೀಶ್ ಕುತ್ತಾರ್, ಪ್ರಧಾನ ಕಾರ್ಯದರ್ಶಿ ರವಿಶಂಕರ್ ಸೋಮೇಶ್ವರ, ಕೋಶಾಧಿಕಾರಿ ರಾಜೇಶ್ ಉಳಿಯಾ, ಜೀರ್ಣೋದ್ಧಾರ ಸಮಿತಿ ಪ್ರಧಾನ ಕಾರ್ಯದರ್ಶಿಲು ಸುಂದರ್ ಉಳಿಯಾ, ಹೊರೆಕಾಣಿಕೆ ಸಮಿತಿ ಪ್ರಧಾನ ಸಂಚಾಲಕರು ರಾಮದಾಸ್ ಸೋಮೇಶ್ವರ, ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರು ಯು ಲಕ್ಷ್ಮಣ್, ಸೇವಾ ಸಮಿತಿದ ಆನಂದ್ ಸಪಲ್ಯ ಉಳಿಯಾ, ಪ್ರದೀಪ್ ಆಳ್ವ ಸುದ್ದಿಗೋಷ್ಠಿ ಒಟ್ಟಿಗೆ ಇದ್ದರು. ಸುದ್ದಿಗೊಂಚಲಗು ಸ್ವಾಗತ. ಕುಂಪಲ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರಡು ಅಂಗಾರೆ ನಡತಿನ 57ನೇ ದಿನದ ಸಂಧ್ಯಾ ಭಜನೋತ್ಸವನ ಕೊಲ್ಯ ಶ್ರೀ ರಾಮ ಭಜನಾ ಮಂದಿರದಕ್ಲು ನಡಪಾತ್ಕೊರಿಯರು. ಕುಂಪಲ ಶಿವಪುರ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರಡು ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವದ ಅಂಗವಾದ 150 ದಿನಗಳದ ಸಂಧ್ಯಾ ಭಜನೋತ್ಸವ ನಡತೊಂದಿತ್ತದು. ಅಂಗಾರೆ 57ನೇ ದಿನದ ಭಜನಾ ಕಾರ್ಯಕ್ರಮ ನಡೆದಳು. ಕುಂಪಲ ಶಾಲೆ ಮುಖ್ಯೋಪಾಧ್ಯಾಯರು ಶ್ರೀಮತಿ ಗುಲಾಬಿ, ಶ್ರೀಮತಿ ಮಧುಮಿತಾ ಬೊಕ್ಕ ಶ್ರೀ ಪ್ರದೀಪ್ ಕುಂಪಲ, ಶ್ರೀಮತಿ ವಿಜಯಲಕ್ಷ್ಮಿ ಬೊಕ್ಕ ಶ್ರೀ ತೇಜ್ಪಾಲ್ ಕಣ್ಣೀರ್ತೋಟ, ಶ್ರೀಮತಿ ಪ್ರೇಮಲತಾ ಬೊಕ್ಕ ಶ್ರೀ ಹರಿಶ್ಚಂದ್ರ ಶೆಟ್ಟಿ ಕಣ್ಣೀರ್ತೋಟ ತುಡರ್ ಬೆಳಗಾಯರು. ಶ್ರೀಮತಿ ಗುಲಾಬಿ ಜಿಲ್ಲಾ ಪಂಚಾಯತ್ ಹಿರಿಯ ಪ್ರಾಥಮಿಕ ಶಾಲೆ ಕುಂಪಲ ಇಲ್ಲಿ ಮುಖ್ಯೋಪಾಧ್ಯಾಯಿನಿಯಾಗಿ ಕರ್ತವ್ಯ ನಿರ್ವಹಿಸ್ತಾ ಇದ್ದಾರೆ. ಅದೇ ರೀತಿ ಶ್ರೀಯುತ ನಾರಾಯಣ್, ನಿತೀಶ್ ಕೃಪಾ, ಮೂರುಕಟ್ಟೆ ಕುಂಪಲ ಇವರನ್ನು ಶ್ರೀ ಕ್ಷೇತ್ರದ ಪರವಾಗಿ ಹೃತ್ಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ.
ಕೊಲ್ಲಿ ಶ್ರೀರಾಮ ಭಜನಾ ಮಂದಿರದಾಗ್ಲೂ ಭಜನಾ ಸಂಕೀರ್ತನೆ ನಡಪಾತ್ ಕುರಿಯರು. ಆತ್ಮೀಯ ವೀಕ್ಷಕ ಬಾಂಧವರೇ, ಈಡೆಗು ಪೊಸಕುರಲದ ಇನಿತ ಸುದ್ದಿಗೊಂಚೆಲ್ಲ ಮುಗಿತಂದುಲ್ಲ. ನಿರಂತರ ಸುದ್ದಿಗೆ ತಗೊಂಡುಪ್ಪಲೆ ಪೊಸಕುರಲ್ 24x7